guys, welcome back to my YouTube channel. ಪೂರಾಕ್ಲೆಗ್ಲ ಸೊಲ್ಮೆಲ್ ಬಂದು ಇಂಥ ಲಾಕ್ದಾದ ಕಂಡ ಬದುಕಿನ ಸಾರ್ಥಕತೆ ಬಗ್ಗೆ ದೊಡ್ಡ ದರಡ್ಡು ಪಾತ್ರ ಬಂದೊಂದ್ಲೆ ದಾದ ಪಂತ ಹೇಳ್ತಿರ್ತತೆ ಸಾರ್ಥಕತೆ ಐತ ಬಗ್ಗೆ ಪನಡು ನಂದ ಕಷ್ಟೋಡು ಉಲೇದು ಈ ಪರಿಸ್ಥಿತಿಗೆ ಬತ್ತಿನ ಅಂಚನ ಕೆಂಜಿ ಕತೆ ಪಂಡ ಎಲ್ಲಿಡೆ ಕಷ್ಟ ಜೀವ ನೋಡುದು ದಿನದೆತ್ತದು ಇನಿ ಜೋಕ್ಲೇನು ಮತ್ತು ಅಕ್ಲೇನು ಒಂದು ಪರಿಸ್ಥಿತಿ ಕನೋಡು ಕೊಂಡದು ಆಗನೆ ಮಾಡ್ತದೆ ರಾತ್ರಿ ಬಗ್ಗೆಲ್ಲ ಬೆಂದದು ಜೋಕ್ಲೇನು ಒಂದು ಸರಿಸಾದದು ಕನಸಿನಂಗೆ ಕತೆ ಆತೆ ಮನ ನೆಟ್ಟು ಬದುಕೋಡು ಮಲ್ಲ ಐನು ಹಿಡ್ದು ಬಕ್ಕ ಎಂತಂದತ್ತ ಒಂಜಿ ಮದ್ಮೆ ಮಲ್ತದು ಅಕಲು ಕೊರ್ನೆ ಹಿಡ್ದು ಬಕ್ಕ ಅಕಲೆಗೆ ಹಾರೆ ಬಲ್ಲಿ ಅಡ ಎಂಕುಲೆ ಬೆನೋಡು ಎಂಕುಲೆ ಏನು ಮಾಡ್ತು ಏತು ಕಷ್ಟ ಅಂಡಲ್ಲ ಅವೇನು ಛಲ ಬಿಡಂದೆ ಮುಂದುವರಿದದು ಓಡು ದೇನ್ ಪಂಡ ಕಷ್ಟಪತ್ತನು ಮಾಡಿದು ಇದು ಮಲ್ಪರ್ಲ ತಿರಸ್ಕಾರ ಮಲ್ಪರ್ಲ ಬಲ್ಲಿ ಸುಖ ಬತ್ತನು ಮಾಡಿದು ಐನು ತೋಜ ನರಮನೆಡ ತೋಜ ಬರ್ಲ ಬಲ್ಲಿ ಅಂಡ ಕಷ್ಟ ಬತ್ತನು ಮಾಡಿದು ಎಂಚ ಐನು ಮುಂದೆ ಇರ್ತದು ಪೋಲಿ ಎಂಚ ಐನು ಆ ಕಷ್ಟವನ್ನು ನಿವಾರಣೆ ಮಲ್ಪೋಲಿ ಎಂಚ ಜೋಕ್ಲೆ ನಾಡು ಏರೆನ್ನ ಸಾಂಕೋಲಿ ಈ ಪಂಡದು ಛಲ ಬಿಡಂದೆ ಛಲ ಬತ್ತದು ಅವೇನು ಮುಂದೆ ಇರ್ತದು ಪೋಡು ಬುಲೆದು ಈತು ಮಲ್ತದು ಈತೊಂದು ಆವಡು ನಂಡ ಎಂಕ್ಲ ಅಪ್ಪೆಮ್ಮೆನೇ ಕಾರಣ ಅಪ್ಪೆಮ್ಮೆ ಎಂಕ್ಲಿಗೆ ಪ್ರೋತ್ಸಾಹ ಕೊರಂದೆ ಎಂಕ್ಲಿಗೆ ವಿದ್ಯೆ ಬುದ್ಧಿ ಕೊರಂದೆ ಎಂಕುಲು ಈ ಮಟ್ಟಗೂ ಬರ್ರ ಸಾಧ್ಯನೇ ಇಜ್ಜಿ ಅಂಚಾದ ಇಪ್ಪನಾಗ ಎಂಕಲ್ನ ಅಪ್ಪೆಮ್ಮ ಅಂದ್ಲ ಅತೇ ಮರ್ಯಾದೆ ದಿವಳು ಭೂಮಿಡು ಬತ್ತಿನ ಹಿಡ್ದು ಬಕ್ಕ ಅಪ್ಪೆ ಪನ್ಪುನೊಂಜಿ ಭೂಮಿ ತಾಯಿಗೆ ಸಮಾನ ಅಮ್ಮೆರು ಅಂಚೆನೆ ಅಪ್ಪೆ ಅಮ್ಮನ ನಮ್ಮ ತಿರಸ್ಕಾರ ಮಲ್ತದ್ದು ದಂಟದು ಎಡಪರಬಲ್ಲಿ ಅವು ನಮ್ಮ ಸಂಸ್ಕೃತಿ ತೂಯರತಿ ಗಾಯ್ಸ್ ಪೂರ್ಣವಾದ ಪಾತೆರ ಪನ್ನೇರು ಪಂಡದು ನಿಕ್ಲೆಗ್ಲ ಇಷ್ಟ ಅಂಡನ್ನೆನ್ನಿಯೇ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಥ್ಯಾಂಕ್ ಯು.